ನಮ್ಮ ಇನಿ ಉಲೈ ಇಂದೆ ಎಸ್ ಮುಸ್ಟಿ ಬೇಸಿ ಬೇಸಿ ಉಂಡು ಮಾರ್ರೆ. ಉಂಡು ಓ ಸ್ಪೀಕರ್ ಪೂರ ಉಂಡಿ. ಓ ಒಂದಿಟ್ಟು ಸೀದಾ ಜೊತೆ ಸೊಂಟು ಒಲಿಯು ಲಾಗಿಂದ ಅದಾ ಎಂಚ ಉಂಡು ಗಣೇಶ ಅಂದು? ಮಜಪ್ಪ. ಮನ ಉಂಡು ಮನ. ಮಣ ಎಂತ ಮಣ? ಮನ ಉಂಡು. ಸೌಂಡಿ ಆಯ್ ಡಿನ್ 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 ಡಿನ್. ಅರೆ ಪಾಪು ಬೋಡಿತೀನಿ ಅದ ಸೌಂಡ್ ದಿಯರ ಸ್ಪೀಕರ್ ಏನ್ಲೇ. ಎಂಚ ಉಂಡು ಶಶಿ ಏರಿ? ಎಂಚ ಉಂಡು? ಸೂಪರ್ ಎಂಜಾಯ್ ಪೋಲಿ ಪಚ್ಚು. ಎಂಚ ಉಂಡು? ಪಚ್ಚು ಪಚ್ಚು ಟಾಪ್ you guys. ಇಪ್ಪ ಸ್ಲ್ಯಾಪ್ದ ಮಿತ್ತುಂತು ಅಂತ ಇದು ಒಂಚೂರು ಪೊರ್ತಾತು ಮೀಯರ ಪಿದಾಡ ಒಂಜಿ ಬಾರಿ ಖುಷಿ ಆತನು. ಹೋಮ್ ಸ್ಟೇ ಇರ್ದು ಎಂಕ್ಲಿತ್ತೆ ಸೀದಾ ನೆಕ್ ಪೋಂದಿಲ್ಲ ಎಂಚಿನ ಫಾಲ್ಸ್ ಜಸ್ಟ್ ಮೀಯರ ಅಂದ್. ಎಂಕ್ಲು ಪೂರ ಈ ಜೀಪುಡು ಪೋಂದಿಲ್ಲ ಮುಲ್ಪ ಪಿರ ಉಂತು ಜೀಪ್ ಅಂಚೆ ಪೂರ ಇತ್ತೆ ರೆಡಿ ಆವೊಂದುಲ್ಲ. ನಾನು ಇತ್ತೆ ಜೀಪುಡು ಇತ್ತೆ ಬರ್ತ ಎಂಕ್ಲೆ. ಓಕೆ ಪಚ್ಚು ಪೋಯದಾ? ಎಸ್ ಓಕೆ ರೈಟ್ ಅಂಜುವಲಿ ಅಂಜುವಲಿ. ಏನು ತೊಂದರೆ ಇಲ್ಲ ಬಿಡಿ. ಇಲ್ಲಿ ನೀವೇನಿಲ್ಲ, ಗಾಡಿ 10 ದಿವಸ ಬಿಟ್ಟು ಹೋದ್ರು ಇಲ್ಲಿಂದ ಮುಗಿಸ್ತಾರೆ. ಎಸ್ ಯಾವ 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 ಈ ಕಡೆ ಎಲ್ಲ ವಾಕ್ ಹೋಗ್ಬೋದು ಆಮೇಲೆ. ಯಾಕೋ ಈಗ ಸರಿ ಗುಡ್ಡಕ್ಕೆ ಹೋಗ್ಬೋದು ನಿಮ್ಮ ಮೇಲೆ. ಇಲ್ಲಿ ಹೋಗ್ಬೋದು ಅಲ್ಲೆಲ್ಲ. ತಿಂಗಳ ಬೆಳಕೈತೆ. ತಿಂಗಳು ತಿಂಗಳ ಬೆಳಕಿನ ಅಂಗಳದಲ್ಲಿ ನೋಡಿದೆ ಆ ಒಂದು ಪಿಕ್ಚರ್ ಗೊತ್ತಾಗುತ್ತೆ. ಅಷ್ಟಂದ್ರೆ ಆಯ್ತು. ಶಶಿ ಬತ್ತೇರ್ ಫಾಲ್ಸ್. ಓಕೆ ನೀವು ಹೊರಡಿ, ಯೂಟ್ಯೂಬಲ್ಲಿ ಬರುತ್ತೆ ಯೂಟ್ಯೂಬಲ್ಲಿ ಬರುತ್ತೆ. ಜೈ ಸೆಟ್ ಎಂಗ್ಲಿತ್ತೆ ಬಿದಾಡನಲ್ಲ ಫಾಲ್ಸ್. Off road adventurous. ಬಾಡಿಗೆ ಕೊಟ್ಟು ಬರ್ತಾರೆ. ಅದೇ ಒಂದು ಲಾಭ. ಮಾರಿ ಸ್ವಲ್ಪ ಮೈನ್ ರೋಡಿಗೆ ಎತ್ತನ. ಅದು ಬಿಲ್ ಬಿಲ್ ಹಾಕಲ್ಲ. ಮತ್ತೆ ದೇವ್ರ ಮನೆ ಎತ್ತಿನ ಬೀಜ ಎಲ್ಲ ಹೋದ್ರೆ ಬಾಡಿಗೆ. ಇದು ಫಾಲ್ಸ್ ಬಂದು ನಾವು ಫ್ರೀ. ಅದು ನಮ್ಮ ನಮ್ಮ ಹೋಟೆಲ್ ಮಾತ್ರ. ಮೂರು ಲೈಟ್. ಆನ್ಲೈನ್ ಎಲ್ಲ ಆನ್ಲೈನ್. ಒಂಚೂರು ಉಲೈ ಪೋಂದಿಲ್ಲ ನಮ್ಮ ಪೋದು ಆರು ಮೈನ್ ರೋಡ್ ಉಲೈ ಪೋದು ಮಾತ್ರ ಮೇರ ಬಿದ್ದಾರೆ ವೈರಸ್ ಬರ್ತದೆ ಬೇರೆ off road full off road. ಓ ನೀರು ಬೋದಿತ್ತು. ಅವೇ ನಮ್ಮ ಕನೆಕ್ಟ್ ಮೀತೊಲಿ. ಏನಂತಾರೆ ದಾದ ಸರ್. ಆಪು ನಾವು ರೆಕಾರ್ಡ್ ಆಪು ಅವು ಉಂಡು ಅವು ಮೂರು ಮಾಡೋ. ಇವಿ ಇವೇತಾ? ಮಾಡಿ ಬೀದಿಗೆ ಹಾಕಿ. ನಾವು ಪ್ಲೇಸ್ ತೋರಿಸುತ್ತೆ. ಓಕೆ. ಅಲ್ಲಿ ಸೀದಾ ಬಂದ್ಬಿಡಿ. ಆಯ್ತು ಆಯ್ತು. ಅಷ್ಟೊತ್ತಿಗೆ ನಾವು ಹೋಗಿ ಬರ್ತೀನಿ. ಸರಿ ಸರಿ ಸರಿ. ಆಮೇಲೆ ಸೀದಾ ಬಂದ್ಬಿಡೋಣ. ಆಯ್ತು ಆಯ್ತು. ನಾನು ಯಾಕೆ ಸುಮ್ಮನೆ ಕಾಯೋದು ಅಲ್ವಾ? ಹೌದು, ಅಂಚೆ ಹೌದಾ? ಓಕೆ ಗೈಸ್. ಇದು ಫ್ರೆಂಡ್ಶಿಪ್ ಐಡಿಯಾ. ಹಾಂ ಓಕೆ. ಜೀಪುದಾರ ಎಂಕ್ಲೆನ್ ಬುರ್ದು ಆರ್ ಪೋಪೆರಿಗೆ ಕಂಚೂರು ಪೋಸ್ಟ್ ಅದು ಬರ್ಪೇರಿಗೆ ಎಂಕ್ಲೋಟಿ ಉಪ್ಪುನ ಪೋಸ್ಟ್ ಅಂಟೇರಿ. ಆಯ್ತು, 30 ವರ್ಷ ಆಯ್ತು. ಮಂಗಳೂರು ಉಜಿರೆ ಗಾಡಿ, ಉಜಿರೆ ಗಾಡಿ, ಉಜಿರೆಯಿಂದ ತಂದೆ. ಫೋರ್ ಇಲ್ಲ ಇದು? ಇಲ್ಲ, ಟೂ ಇಲ್ಲ. ಉಜಿರೆಯಲ್ಲಿ. ಉಜಿರೆ ಉಜಿರೆದಾಗರಿಗೆ. 2 ಲಕ್ಷ ಕೊಟ್ಟಿದ್ದು. ಹಾಂ ಬರ್ತೀರಿ. ಅವಾಗ ಬರ್ತೀರಿ. 2 ಲಕ್ಷ ಕೊಟ್ಟಿದ್ರಲ್ಲ? ಹೌದು, 2 ಲಕ್ಷ. ದೇವ್ರ ನಾನು ಇವ್ರ. ಯಾವಾಗ ತಗೊಂಡಿದ್ದು? ಎಸ್ ನಾನು ಚೂರು ಉಲೈ. ಫೋರು. 94 ಅದು ಮಾಡಲ್ 94 ಇದು. ಮಾಡಲ್ 94. ನಾ ತಗೊಂಡು 12 ವರ್ಷ, 12 ವರ್ಷ ಆಯ್ತು. ಎರಡೂವರೆ 2 ಲಕ್ಷ ಕೊಟ್ಟು ತಗೊಂಡಿದ್ದು. 2 ಲಕ್ಷ, 2 ಲಕ್ಷ ಕ್ಯಾಶ್ ಕೊಡ್ತಾರೆ. ಮಾಂತನ. ಯಾವ ಜೀಪು ಎಲ್ಲ ಹೋಗ್ಯಾವೆ. ಶನಿವಾರ ಮಾತ್ರ ರಶ್ಶು. ಇವತ್ತು ಸೋಮವಾರ ಅಲ್ಲ, ಇವತ್ತೇನಂತ ಫ್ರೀ ಇರ್ತದೆ. ನಾನು ಬಿಗರಿತ ತೊಂದರೆ ಇತ್ತು ಗಾಡಿ ಹೋಗ್ತದೆ. ನಾನು ಬಿಗರಿತು. ಓ ವಾಯ್ಸ್ right right. S boss fried boss. ಅದರಿಂದ ಎಷ್ಟು ಎಕರೆ ಇದೆ? 20 ಎಕರೆ ಇದ್ರೆ ಸಾಕಲ್ಲ. ತೆಂಚೆ ಪೋಪುನ ಮಾರೆ. My god, ಒಂದಾದ ಮಾರೆ. ಹೋಗಿ straight. So guys, I think falls falls ಫಾಲ್ಸ್ಗೆ ಹೋಗ್ತಿದ್ವಿ, ಸೀದಾ ಸೀದಾ ಫಾಲ್ಸ್ಗೆ ಹೋಗ್ತಿದ್ವಿ ಈಗ. ಇದು ನಂದುಂಡದೆ ಆಕ್ಚುಲಿ ಜೋಗ ಫಾಲ್ಸ್ ಇದ್ದು ಬೊಕ್ಕ ಸೆಕೆಂಡ್ ಬರ್ಪುನಿ ಒಂದು ನಿಲ್ಪದ ನಿಖಿಲ್ ಮೂರನೇ ಪೋಯರ್ತ ಓಲ್ ಮುಂಡಾಜೆ. ಮುಂಡಾಜೆ. ಐದು ಬೊಕ್ಕದ ಫಾಲ್ಸ್ ಒಂದು ಡೀಪೆಸ್ಟ್. ಆತ ಮಲ್ಲ ಡೀಪ್. ಮಲ್ಲ ಡೀಪೆಸ್ಟ್ ಫಾಲ್ಸ್ ಉಂದು ಕರ್ನಾಟಕದ ಮೂಜಿನ ಡೀಪೆಸ್ಟ್ ಫಾಲ್ಸ್ ಉಂದು. ಮಸ್ತ್ ಡೀಪ್ ಉಂದು ಕಂಡಬಟ್ಟೆ. ನೆಟ್ಟು ಸಾಧಿತ್ತಿಂಡಿ. ಕೋಲ್ಡ್ ಇದು ಬಂಡ ಮಿತ್ತೆ. ಅವು ಇಂಜಿನ ಅಲ್ಪ ಅಲ್ಪ ಕಾಲ್ದಾರಿ ಅವು ಎಡ್ಡಂಡಿ ಅವ ಆಡೆಗೆ ಬರ್ಪುಣ ಅನ್ಸಿವು. ಮಾತ ಭ್ರಮೆ ಶಿವಣ್ಣ. ಕೈ ತಲೆ ಎತ್ತಿ ಒಂಚೂರು ಎಂಕ್ಲೆ ನಿಯರೆಸ್ಟ್ ಅದೆತ್ತಿಯ ಸಾಧಾರಣ ಫಾಲ್ಸ್ ಆಡೆ ಎತ್ತಿಯ ಗೈಸ್ ಒಂದಿಲ್ಲ. ಎಸ್ ಮೂಲು ಫಸ್ಟ್ ಕಾರ್ ಗಣೇಶೇರಿ ದಿತ್ತೇರು ಪೋಂದುಲೇರು ಎದುರುಡು ಪಾಪ ಆರು ಮೀಪುನ ಫಸ್ಟ್ ಯಾರೇ ನಾನು ಅದ ಗಣೇಶರೇ ಮೀಪರ ಫಸ್ಟ್ ಲಾಗಿ ನೀರೇನ ಏ ಶಿವ ಉಂದು ಅಂತ ಕಾಲ್ದಾರಿ. ಒಂದು ಸಂತಿನಿ ಬೊಲೆರಡು ದಾಲಜಿ ರೈಸ್ ಇದೆ ಅದೇ ಕುಲ್ಲನ್ನ ದಿನ ಬಿಲ್ಯಾರ. ಬೋಲಾರದಲ್ಲಿ ಒಂದು ದಿನ. ಅಯ್ಯೋ ದೇವ್ರೆ, ಕೈತಲ್ ಬತ್ತನ ಕೈತಲ್ ಫಾಲ್ಸ್ ಸೌಂಡ್ ಜೋರ್ಗೆ ಒಂದು ಫಾಲ್ಸ್ ಸೌಂಡ್ ಅಲ್ಪನೇ ಕೈತಲ ತೋಜುನು ಅಲ್ಪ ಅದ ಸರ ಪೊಯ್ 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 ಅಗ್ಲು ಮಾತ ಪಿರಾವುಡುಲೆ ಶಿವನಗ್ಲು ಪೂರ. ಸೊ ಅಂಚೆ ಮೂಲು ಪೊಯ್ ಸುಲೆ ಸಾಕಾತುಂಡು ಅಂಚೆ ಇಂಚೆ ಪೋಡು ಫಾಲ್ಸ್ ಪೂರ ಅಲ್ಪ ಉಂಡು. ಓ ನೈಸ್. ಎನ್ನ virus black wow falls ಇಲ್ಲ ಪ್ರೈವೇಟ್ ಫಾಲ್ಸ್ಗೆ ಇಲ್ಲಿ ಫಾಲ್ಸ್ ನೀರು ಎಡ್ಡೆ ಉಂಟು. ಓ ಓ ಓ ಓ ಓ ಓ ಓ ನೈಟ್ ಜತ್ ಬರ್ಪುಂಡು. So guys falls ಒಂದುಲ್ಲರು finally reach ಆಯ ಫಾಲ್ಸ್ ಅಡೆ ಪ್ರೈವೇಟ್ ಫಾಲ್ಸ್ ಒಂದು ಮುಗ್ಲನ ರೆಸಾರ್ಟ್ ತಂಗ್ಲ ಫಾಲ್ಸ್. ಸೊ ಸಖತ್ತುಂಟು ಮುಲ್ಪನೆ ಮುಪ್ಪತ್ತು ನೀರು ಸೀದಾ ಹೋಗ್ಬೋದು ಅಲ್ಪಲ ಮೀಯೊಲಿ ಮೀಪುನಂಚಿನ ನೆಟ್ಟೆ ಜಾಗೆ ಪ್ರೈವೇಟ್ ಫಾಲ್ಸ್ ಅದು ಪೂರ್ಣುಂಡು. ಸೊ ಅಂಚೆ ಅದು ಜನಕ್ಕೂ ಮಸ್ತ್ ಕಮ್ಮಿ ಪ್ರೈವೇಟ್ ಫಾಲ್ಸ್ ಪೂರ್ಣ ಇರ್ದಾತು. ಅಡಿಪ್ಪಳೆ ವಾ ಎಂಕ್ಲು ಮೂಲಿತ ಮೀಪುನ ಪ್ಲಾನ್ ಮೂಲ ಅಲ್ಪ ತಿರ್ತ ಅಂತ ಗೊತ್ತುಜಿ. ಸೊ ಅಂಚೆ ಅರ್ಧ ಎಂಕ್ಲು ಮೂಲು ಮಸ್ತ್ ಡೀಪ್ ಇಪ್ಪುನ ಸಾಧ್ಯತೆ ಉಂಟು ಅಲ್ಪ ಮೀಪುನ ಒಂಜಿ ಐಡಿಯಾಸ್ ಉಂಟು ಮೀಪ ಅಂತ ತಿರ್ತಿರು. ಸೊ ಎಂಕ್ಲು ಮೀಯರ್ ಸ್ಟಾರ್ಟ್ ಮಾಡ್ತೀವಿ ಲಾಗ್ ಬರ್ಕ okay like time. ಮೀತು ಪೂರ ಮಣ್ಣ ಮೂಲ ಎಂಕ್ಲು ಮೀನು ಮತ್ತಿನ ಕಾರ್ಯಕ್ರಮ ಅಂತ ತುಲೆ ಪೂರ ಏನ್ಲ ಪ್ರಶ್ನೆ ಅಲ್ಲ ಮೀನು ಮತ್ತನ ಪೂರ ಶಿವಪುರ ಇತ್ತೀರಿ. ಬ್ಯೂಟಿಫುಲ್ ಕಾಲ್ಮೂರ ಒಂದು ಪೂರ ಉಂಟು ಜಾಲಿಯೇ ಜಾಲಿ ಅಲ್ಲಿ ಬತ್ತನತ್ತ super light correct opposite ಮಿತ್ರ ಹಾ ಹಾ ಇತ್ತು ಕಲರ್ ಇಜ್ಜಿ ಮಸ್ತ್ ಮೀನು ಉಂಡು ಪ್ರಸಂತೇರಿ ಬೋಡಿಗೆ ಕಜ್ಪಾಂಪೇರ ಅದು ಓದ್ತುಜಿ ಇಲ್ಲ ಸಾಂಕೇರಿಗೆ ಎಂಕು ಬನಂಬುರ ಶಿವಪುರ ಮೀಯರ ಇಪ್ಪುನ ಹಲ್ಲಿಟ್ಟು ಮಾರ ಈರೆಗೆ ಆತಲ ಗೊತ್ತಾಪುಜಿ ಎಂಚ ಬರೋಡಿ ಇಡೆಗೆ ಮುಗುಳು ನಮ್ಮ ಬರೋದಿಲ್ಲ ಇಂದುತ್ತೆ ಪ್ರಸಂತೇರಿ ಕೊನಪೇರಿಗೆ ಓ ನಮ್ಮ ತಟ್ಟೆ ಮೀನು ಬುಕ್ಕಂದು ಬುರುಂಡು ಊರ್ದ ಕಲರ್ ಕಲರ್ ಆಹಾ ಮಸ್ತ್ ಬಣ್ಣ ಮಸ್ತ್ ಎಂಜಾಯ್ ಮಾಡ್ತಾ ಮುಲು ಕ್ಲೀನಿ ಫಾಲ್ಸ್ ಪಿದಾಡುವ. ಸೊ ನನ್ನ ಮೂಕು ಬರ ಕಟ್ಟನೆ ಪ್ರಸನ್ನ ಯಾರು ಇಲ್ಲ ಕೊನಪೇನ್. ಸೊ ಮಲ್ಲೆಜ್ಜಿ ಇನ್ನಿತ್ತೊಂಜಿ ಮಸ್ತ್ ಎಂಜಾಯ್ ಮಾಡು ಎಜುಕೇಶನ್ ಎಂಕ್ಲೆಗೆ ಒಂಜಿ ಪ್ರೈವೇಟ್ ಇತ್ತು ಮಸ್ತ್ ಎಂಜಾಯ್ ಮಾಡ್ತಾ. ಸೊ ನಾನು ಎಂಕ್ಲಿ ಚೂರು ಪೊರ್ತದ್ದು ಬಿದ್ದಾಡ ಓಕೆ. ಎಂಕ್ಲಿತ್ತೆ ಜಸ್ಟ್ ಜೀಪುನು ಕಾತೊಂದು ಈ ಜನ ಚಡ್ಡಿನ ತಾರೀಕು ಬಾರ್ದು ಎಂಚಿನ ಅವಸ್ಥೆ ಮಾರ್ರೆ. ಜೀಪುನ ಎಂಕ್ಲಿ ಕಾತೊಂದುಲ್ಲ ಹೋಮ್ ಸ್ಟೇ ಜೀಪುನು. ಎಸ್ ಆ ಪಚ್ಚಿತೆ ಮೀನು ಪೂರ ಪಾಡ್ದು ಮೀನು ಒಂದು ಸೈಡಿಗೆ ಒಂದು ಮಾರೆ. ಜೋರು. ಬಾರಿ ಜೋರು, ಆರಾಮ್ ಸೇಪುನ. ನೆಲ್ಲಿಕಾಯಿ ಇತ್ತು ತೂವಲ್ ಬೆಟ್ಟದ ನೆಲ್ಲಿಕಾಯಿ. ಮನಸ್ಸಿತ್ತಿನ ಮನಸ್ಸು ಮನ್ಪೊಲಿಂದು. ಮನಸ್ಸು ಕೂಡ ಚಡ್ಡಿನ ಪುಸ್ತಿಯಲ್ಲ ತರಕು. ಸರಿ, ಚಡ್ಡಿನ ತರಕು ಮಾಡ್ತೀರಿ ಬೇಗ ನುಂಗೇರ ಅದು ಶಿವ ಬೇಗ ನುಂಗೋಡು. ಬೆಚ್ಚಾಪುನ ಸರ್ ಶಶಿ ಬೆಚ್ಚಾಪುಜ. ನಮ್ಮ ತಂದೆ, ಅಜ್ಜ, ನಮ್ಮ ತಂದೆ ಎಲ್ಲ ಆ ಕಾಲದಿಂದ, ನಮ್ಮ ತಂದೆ ಕಾಲದಿಂದ ಇಲ್ಲೇ ಇರೋದು. ಇಲ್ಲೇ ಬಾರ್ನ್ ಬರ್ತಲ್ಲ ಇಲ್ಲೇ. ಹುಟ್ಟಿದ್ರೆ ಇದು ಇದೇ ಹುಟ್ಟಿದ್ರೆ. ನೈಸ್ ಲೊಕೇಶನ್, ಅಡಿಪೊಳೆ ಅಡಿಪೊಳೆ ಲೊಕೇಶನ್. ಹುಡುಗರಿಗೆ ಕರ್ಕೊಂಡ್ಬರ್ತೀವಿ. ಸೂಪರ್ ಆಗ್ತಿತ್ತು. ಗೋಪುರ ಆಫ್ ರೋಡ್ ಇಲ್ಲಿ ಅದು ಮಲ್ಲ ವಿಶೇಷ ಇಜ್ಜಿ ನಮ್ಮ ಮಂದಲ್. ಪರ್ ಡೇ ಆಗ್ಬೋದು ಕಡಿಮೆ. ಈಗೆಲ್ಲ ಪೇಮೆಂಟ್ ಕಮ್ಮಿ. ಜಾಸ್ತಿ. ನಮ್ಮ ಕಡೆ ಎಲ್ಲ 1000 ಆಗಿದೆ ಈಗ. ಹೌದಾ? ಪೇಮೆಂಟ್ ಕಮ್ಮಿ ಬರೋದೇ ಇಲ್ಲ ಈಗ. ರೋಡ್ ಇಲ್ಲ ಮಾರೆ, ಕಟ್ ಕಟ್ ಕಟ್. ಇಲ್ಲಿ ಅಡ್ಜಸ್ಟ್ಮೆಂಟ್ ಬೋನಲ್ಲಿ ಹೇಳ್ತೀಯಾ? ಇಲ್ಲ, ಹೇಳು. ಹೋಗಿ ಎತ್ತಕ್ಕಾಗಿಲ್ಲ, ಇದೇನು ಗೊತ್ತಿಲ್ಲ. ಏ ಸುಮ್ಕೊಂಡ್ರಪ್ಪ, ನಿಮ್ದೆಲ್ಲ ನೋಡಿ ಎಲ್ಲ ನೋಡಿನಿ, ಬಂದ್ಬಿಟ್ಟ ಹಂಗೆ ಅಲ್ಲಾಡ್ಸ್ತಾ. ಅಲ್ಲಿ ನೋಡ್ತೀನಿ ಅಲ್ಲ ಜಲಪಾತದಲ್ಲಿ. ಸೂಟ್, ಕರೆಕ್ಟ್ ಸೂಟ್. ನೀರು ಅಲ್ಪಾಡ್ದು ಅಂತ ಕುಟ್ಲಾಡು ಸಟ್ಲ ಗೌಂಡಿ ಕೆಲಸ ಮಾಡ್ತೀವಿ ನಾವು. ಎಂತ ಕೆಲಸ? ಗೌಂಡಿ ಕೆಲಸ. ಗೌಂಡಿ. ಗೌಂಡಿ ಅಂದ್ರೆ ಗೊತ್ತಿಲ್ಲ ಏನಾರಿ ಅಂತಾರಲ್ಲ. ಓ ಅದಾ? ಮನೆಗೆ ಇದು. ಮನೆ ಕಟ್ಟಡ ಮೇಸ್ತ್ರಿ, ಸಾರನೆ ಮೇಸ್ತ್ರಿ. ಸಾರ್ನೆ ಅದೆಲ್ಲ ಗೌಂಡಿ ಕೆಲಸ ಮಾಡ್ತಿದ್ವಾ. ಅಲ್ಲಿ ಸಂಬಳ ಕಮ್ಮಿ ನೋಡಿ. ಹೌದು. ಹಂಗೆ ಹೇಳ್ಕೊಂಡ್ ಬಂದ್ಬಿಟ್ಟು. ಇಳ್ಕೊಂಡ್ ಬಂದ್ಬಿಟ್ಟಲ್ಲ. ಹ್ಮ್, ಚೆನ್ನಾಗಿ ಮಾತಾಡ್ತೀಯಪ್ಪ ನೀನ್, ಚೆನ್ನಾಗಿ ಮಾತಾಡ್ತಿ. ಹಾ, ಬಹಳ ಚೆನ್ನಾಗಿದ್ದಿ ನೋಡುವ, ಈಗ ಹತ್ಬೇಕು ನೋಡು. ನಾವು ಆಗ ಬಳಸ್ಕೊಂಡ್ ಬಂದ್ವಿ ಅಣ್ಣ, ನಾವು ಆಗ ಬಳಸ್ಕೊಂಡ್ ಬಂದ್ವಿ. ಇದು ನಮಗೆ ಶಾರ್ಟ್ ಕಟ್ ಗೊತ್ತಾಗಿಲ್ಲ. ಸೊ ಎಂಕ್ಲೆ ನಾ ಹೋಮ್ ಸ್ಟೇಗೆ ರೀಚ್ ಆವೊಂದು ಬತ್ತ. ನಾನು ಮುಲ್ಪ ತೀರ್ಥ ಹೋಮ್ ಸ್ಟೇ ಎಂಕ್ಲೆ ಕಡೆ ಒಂಜಿ ರೌಂಡ್ ಆದ್ ಬತ್ತ, ಸುತ್ತಾದ ಅಂಚಿಗೆ ಅದು ಇಂಚ ಬರ್ತದೆ. ಇತ್ತೆ ಮೂಲೆ ಮುಕ್ತಿ ಇತ್ತು ಕೈತಲ್ ಶಾರ್ಟ್ ಕಟ್. ಸೊ ಎತ್ತೊಂದು ಬತ್ತ ಎಂಕ್ಲ ಹೋಮ್ ಸ್ಟೇ. ಈ ನೈಟ್ ಫೈರ್ ಕ್ಯಾಂಪ್ ಉಂಟು. ಸೊ ನಾವು ರೀಚ್. ಸೊ ಎಂಕ್ಲ ಎಂಕ್ಲ ಹೋಮ್ ಸ್ಟೇಗೆ ಎತ್ತಿ ಇನಿ ಮುಲ್ಪನ ಸ್ಟೇ ಆಪುನ. ಫೈರ್ ಕ್ಯಾಂಪ್ ಒಂದು ಜಸ್ಟ್ ಮೂಲ್ ಪಾಡೊಂದುಲ್ಲ. ಓಕೆ, ಎಷ್ಟು ಮೂಲಿತ್ತೆ ಗಾಡಿ ಅಂತ ಜೀಪ್. ನಾನು ಎಂಕ್ಲ ನೈಟ್ ದ ಶಿಫ್ಟ್ ಪೂರ ಸುರ ಆಪುನು ಒಂಚಿನ ಫೈರ್ ಕ್ಯಾಂಪ್ ಐಕೆ ನೆಕ್ಕಿಂದು. ಎಸ್, ನನ್ನ ಕಾಪಿ ಪೂರ ಬರ್ದು ಚೂರು ಬುಕ್ಕ ದಿಕ್ಕ. ಆ ಮೂಲೊಂಜಿ ನಾಯಿ ಎಂಕ್ಲೆ ಸೆಟ್ ಆತಂದು ಪಾಪನ ಶಂಗಾಯಿಗೆ. ಬಾ ಬಾಲೆ ಬಾಲೆ. ಏ ಮಾತಾಡ್ಲೆ ನಾಯಿ ಹತ್ರ. ಎಂಚ ಬಾತೇರ್ನ ಬಾಲೆ ಬಾಲೆ. ಅಯ್ಯ, ಈ ಪಾಪುಗು ನಾಯಿಗಳ ಬಾರಿ ಇಷ್ಟ. ಬೈಲ್ತೀನ ಇನ್ ಬಗೆಡ್ತೀರ ಇನ್ನು. ಹೋಮ್ ಸ್ಟೇ ಚೂರು ಮಿತ್ತು ಆತ ನೆಟ್ವರ್ಕ್ ಇಶ್ಯೂಗೋಸ್ಕರ ನೆಟ್ವರ್ಕ್ ಮೂಲ ತಿಕ್ಕುನು ಅನ್ನೋ ವಿಷಯ ಪಾಪಲು ಬತ್ತೀರು. ಡ್ಯಾನ್ಸ್ ಮಲ್ತೊಂದುಲ್ಲ. ಮ್ಯೂಸಿಕ್ ಪ್ಲೇ ಸಿಸ್ಟಮ್ ಪೂರ ಕೊಡ್ತೀರ ಮಗಳು. ಸೊ ಅಂಚ ಆಯ್ತು ಡ್ಯಾನ್ಸ್ ಮಲ್ತೊಂದುಲ್ಲ. Warrior gang. Malabar gang. Woo! Gang. Malabar gang. ಓಯ್. Will pay. Spoil you from day one. Your voice is annoying. Your boys, they are same. Your songs, they are lame. If you stop, we can play. Special ರಾಗಿ ಮುದ್ದೆ. ರಾಗಿ ಮುದ್ದೆ ಎಡ್ಡೆ ರಾಗಿ ಮುದ್ದೆ special rice ಪಚ್ಚಿಡ. Egg ಇದೆ curry. ಆರು veg curry. ಎಲ್ಲ morning dance ಪೂರ ಅದು so chicken pepper and ragi mudde. Hello, good morning, welcome back. ಒಂದು ಯಾನ್ ಮಾರ್ನಿಂಗ್ ಎಡತ್ತು ಮುಲ್ಪ ಒಂದೇ ಮಲ್ಲ ಫಾಗ್ ಇಜ್ಜಿನಿ, ಚೂರು ಮೈದು ಕಮ್ಮಿ ಉಂಡು. ನಮ್ಮ tin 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 ಬೌ ಬೌ ಉಲ್ಲೆ ಮುಲ್ಲು ಗಾಡಿ ಜೀಪು ಕೋಡಿಪೋಯಿನ ಜೀಪು ಮುಲ್ಪೊಂಡು. ಸೊ ನೈಟ್ ಪೂರ ಫೈರ್ ಕ್ಯಾಂಪ್ ಅಂತ ಜಾಗ ಅಲ್ಪ. ನಮ್ಮ ಗೈಸ್ನಾಗ್ಲು ಪೋನ ಜೈದೇರು ಗಟ್ಟಿ చేస్తారు. ಮುಗ್ಲಿಗೆ ಏತು ಪಂಡಲ ನಿದ್ರೆ ಲಕ್ಕಿಜೇರು ನಿಂಬೆತ್ತುಲೆ ಎತ್ಲಾಂಡಿ very well sleep. ಒಂಜನ toilet ಪೋತುಂಡು. ಶಶಿ ಲಕ್ಕನಾದೆ ಶಿವನ್ನೇ ಎಡ್ಡೆ ಚೇಚ ಚೂರು ಪೊರ್ತಾತ ಅಂಚಿ ಪೋಪುನ ಪ್ಲಾನ್ ಇತ್ತು ದಾದ ಗೊತ್ತು ನಾನಿತ್ತೆ ಬೆಟ್ಟಗೆ ಪೋಪುನದು ಗಣೇಶರು ಬರೋದು ಪೋಯಿ ಪೋಯಿ ಇಂಟ್ರೆಸ್ಟ್ ಗಣೇಶರೇ ನಾಯಿ ಬರ್ತದೆ. ಗಣೇಶರ ಸಾಂಗ್ ಒಂಜಿ ಭಜನೆ ದಿಲ್ಲ ಗಣೇಶರ ಭಜನೆ. ಆ ಕೊಡೆ ನೈಟ್ ಒಂಜಿ ಸಾಧಾರಣ ಪದರಡರೆ ಪದರಡ ಗಂಟೆ ಇಂಚ ಆತನು ಒಂಜಿ ಗಂಟೆ ಕೈತಲ್ಲ ಆತನು ಒಂಜಿ ಜೆತ್ತ. ಸೊ ಅಂಚ ಮೀನು ಸುತ್ತ ಮೀನು ಗೊತ್ತಾಗ್ತಿ ಒಂಜಿ ಮೀನು ಪೋತುಂಡು ಬಾಕಿದ ಪೂರ ಉಂಡು. ಐಕ್ ಇರೇ ಪೂರ ಬಾರ್ದಿತ್ತೇರು ಒಂಜಿ ಮೀನಿಗೆ ಎಡ್ಡೆ ಬೆಟ್ಟ ಆತನು ಅಂಚ ಪೂರ ಕತೆ. ಸೊ ನಾ ಇಲ್ಲಿ ಪ್ಲೇ ಶಶಿ ಇತ್ತೆ ಕಾಫಿ ಉಂಡಿ coffee with walking walking ಮಲ್ಪರ coffee ಉಂಟು ಒಟ್ಟಿಗೆ ಕಾಫಿ ಅದು ವಾಕಿಂಗ್ ಒಂದು ರೌಂಡ್ ವಾಕಿಂಗ್ ಹೋಗ್ತೀರಾ. ಓ ಇಲ್ಲಿ ಚಳಿ ಇದೆ. ಓ ಪೋಯ್ ಪೋಯ್ ಪೋಯ್. ಹಿಂಗೆ ಎಂತ ಮಾಡೋದು ಈಗ? ಎಂತ ಮಾಡೋದು? ಸೊ ಮಾತಾರಲ್ಲ ಕನ್ನಡ ಒಂಚೂರು ಪೊರ್ತ ಅದು ಬುಕ್ಕೆ ಅನ್ನಿಗ್ಲಿಗೆ ತಿಕ್ಕುವೆ. Okay, fresh up ಆತು ಮೀದು ಪೂರ ಅದು ಬುಕ್ಕ ತಿಕ್ಕುವೆ. ಸೊ ಗೈಸ್ ಎಂಕ್ಲಿತ್ತೆ ನಾನು ಮುಲ್ಪರ್ತು ಮಾತ ಫ್ರೆಶ್ ಅಪ್ ಆದ ಅಲ್ಲೇ ಶಿವು ಶಶಿ ಉಕ್ಕ ಪಿರವಡು ಪ್ರಶಾಂತ್ ಇರು ಮಾತ ಇತ್ತೆ ಪೋಪುನ ಪ್ಲ್ಯಾನ್ ಉಲ್ಲ ಆಡಿಗೆ. ಸೊ ಅಂಚ ಇತ್ತೆ ಮುಲ್ಪರ್ದು ಪಿದಾಡು ಇತ್ತೆ ವಾಕಿಂಗ್ ಡಿಸ್ಟೆನ್ಸ್ ಅದು ಗೊತ್ತುಜಿ ಇಂಚ ಪೋಪುನ ಅಲ್ಪ ಅಲ್ಪ ಆಡೆ ಬಿಟ್ಟೆಂಗ್ಲಿ ಗಾಡಿ ಇಟ್ಟು ಬೋದು ಕಾಲ್ಪರ್ ನರ್ತೊಂದು ಬೋಡ ಅಂತ ಹೋಜಿನ. ಅದೇ ಶಿವ ಗಾಡಿ ಇಟ್ಟು ಬೋದು ನರ್ತದ ಒಬ್ಬನದ ರೋಡ್ ಉಂಡಿಗೆ ಕಲ್ತು ವಾಕಿಂಗ್ ಡಿಸ್ಟೆನ್ಸ್. ಅರ್ಧ ಗಂಟೆ ನಡಪೆರಂಡು. ಅರ್ಧ ಗಂಟೆ ನಡಪೆರಂಡು. ಪ್ರಶಾಂತ್ ಏನ ಧರ್ಮ ಕೊಂಚ ಮೀನು ದಕ್ಕಿಲಿ ಪಂಚು ಅವು ಸೈತಿನ ತಿಪ್ಪಲಿ ಈಗಿನ ಬೇತಲ್ಲ ಸೈಪುನಿ. ನಾದ ಬಚ್ಚು. ಏ ಪಾಪು ಹೇಗೆ ನಡೆಯೋದು? ಎಲ್ಲಿ ಎಲ್ಲಿ ಇಲ್ಲಿ ತನಕ ನಡ್ಕೊಂಡು ಹೋಗ್ಬೇಕಾ? ಪಾಪು ರೆಡಿ ಆಯ್ರಿ ನಮ್ಮ ಪಾಪು ಹೇಳು ಎಕ್ಸ್ಪ್ಲೈನ್ ಮಾಡೋ ನನ್ನ ಸಬ್ಸ್ಕ್ರೈಬರ್ಗೆ. Hi subscribers. ಹೌದು. ಓ ಅಲ್ಲಿ ತನಕ ನಡ್ಕೊಂಡು ಹೋಗ್ಬೇಕು ಮತ್ತೆ ಹತ್ಕೊಂಡು ಹೋಗ್ಬೇಕು. ಅಲ್ಲ ಈಗ ಗಾಡಿಲಿ ಹೋಗೋ ಅಲ್ಲಿ ತನಕ? ಏ ಗಾಡಿಲಿ ಹೋಗಲ್ಲ, ಅಲ್ಲಿಂದ ನಡ್ಕೊಂಡು ಹೋಗ್ಬೇಕು. ಗಾಡಿ ಉಂಟು ಗಾಡಿ ಪೋಯಾ. ಗಣೇಶ್ ಇರಲ್ಲ ನೀ ಫ್ರೆಶ್ ಆದ ರೆಡಿ ಆಗ್ತದೆ ಓಡೋದಿಲ್ಲ ಯಾರನ್ನ ಉಬ್ಬುದು ಹೋದು ಫುಲ್ ಚೀಯ ಗುಟ್ಟಲೇಕ. ವಾವ್ ಗಣೇಶರೇ ಬಾಯ್ ಗಣೇಶರೇ ಎಡ್ಡೆ ಫ್ರೆಶ್ ಇರಲ್ಲಾರ ಓಡಿ ಹೋಗು ನಾನು ಅಡೆಗ ನೈ ಬರ್ಬನಿ ಬಾರಿ ಕ್ಲೋಸ್ ಆನು ಮರೆ ಚುಂಗ್ಸ್ ಎಸ್ ದೂರ ಹೇಗೆ ಅವೇ ನೀ ಹಾಂ ಮೀನು ಬುಡ್ಕಂದ ತಿರ್ತೊಂದು ಮುಲ್ಪದಾಗ್ಲ ಜೀಪುದಲ್ಲಿಗೆಂದು ನಮ್ಮ ಗಾಡಿ ಅಲ್ಪ ಉಂಟು ಗೈಸ್ ಕೊಡೆ ಬತ್ತನು ಪ್ರಶಾಂತ್ ಇರ್ನ ಆ ಜಾಲಿ ಉಂಡು ನಮ್ಮ ಈ jeep off road ಪಂಡಿನಂದಿ ice ಸುಲೆ ಕಾವಲಿದ್ದಿಲ್ಲ. Ice ಪಾಪ ವಾಕಿಂಗ್ ಸ್ಟಾರ್ಟ್ ಮಾಡ್ತೇನೆ ಮಾತಾ. ಅಗ್ಲಲ್ಪ ಬರೋದು ಎಂಕ್ಲ ಮೂಲಲ್ಲ ಯಾನ್ ಮೂಲಲ್ಲೇ ಮಿತ್ತು ಪೋದು ಪೋದು ಪೋಂದು ಪಾತೇರ್ಗ ಆಡೆಗೆ ಬತ್ತುಡು ನಮ್ಮ ಆ ಗುಡ್ಡೆ ಇರ್ತ ಆ ಗುಡ್ಡೆ ಇರ್ತ ಪಾಪು ಎಸ್ ಮೂರು ಎಲ್ಲಿ ಗುಡ್ಡೆ ನಾ ಹಿಡ್ದು ಆ ಗುಡ್ಡೆ ಇರುತ್ತೆ ಪಾಪು ಬೆಲೆ ಬೆ ಇದೆಲ್ಲ ಒಂದು ಗುಡ್ಡೆನಾ ಲೇ ಪಾಪು ಅವ್ರನ್ನ ಕರ್ಕೊಲೋ ಏ ನಾವು ಮುಂದೆ ಹೋದ್ರೆ ಅವ್ರು ಹೆಂಗೆ ಬರ್ತಾರ ಒಬ್ಬೊಬ್ಬ ಹಂಗೆ ಒಂದೊಂದು ಬರ್ಲಾ ರೋಡ್ ಜಪ್ಪುನ ಹಾಂ ಅವು ರೋಡ್ ಕನೆಕ್ಷನ್ ಹಿಂಗೊಂಚೂರು ತುಂಬ ಆತ ಜನ ಜಾಲಿ ಮಾತ್ರ ಡ್ಯಾನ್ಸ್ ಮಾಡ್ತು ಕೂಡ ವನಸ ಪೂರ ಮಾಡ್ತು ಬಾರಿ ಶೋಕ್ ಉಂಡು ಎಂಕ್ಲು ಪೂರ ಗೊಬ್ಬುದು ಲೂಡ ಗೊಬ್ಬುದು ಪೂರ ಗೊಬ್ಬುದು ಚಾಚಿನಿ ಮಾರಿ ಇವ್ರಿಗೆ ಕಾಸು ಮಂತೆ ಬಾರಿ ಅವ್ರಿಗೆ ಲೂಡ ರೆಡ್ಡೆ ಕಾಸು ಮಾಡ್ತಿ ಎಂತ ಲಾಜನನೆ ಮಾರಿ last time last time ಲಾಜನ ದಿಗ್ದಿನಿ ಆ ಪೂಜಾ ಪೂಜಾ ಅಂತ ಎಡ್ಡೆ ನಾವು ಬತ್ತನೈತೆ ಮತ್ತೆ ಹಾಂ ಬತ್ತನ ಎಸ್ ಒಂದೇ ರೋಡ್ ನೇ ಮೂಲ ಪೂರ ಪಾದೆ ಬರೋ ನೈಟ್ ದಾರ್ದು ಬೋಡ ಗೊತ್ತು ಪಾಂಡ ಬೆಟ್ಟ ಪಾಂಡ ಬೆಟ್ಟ ನಮ್ದು ಪಂಡೆ ರೈಟ್ ಅಂದ? ನೀರು ವ್ಯವಸ್ಥೆ ಎಂಕ್ಲೆಗ್ ಕೋಡೇಜಿ ಕೋಡಂಜಿ ಮಲ್ಲ ಎಂಕ್ಲ ಟೀಮ್ ಅವರಿಗೆ ಬಿರುದಿಕ್ಕು ಮುಲ್ಪದಾರೆ ಬಂಡಿರು ಅವನು ಹುಳಿಯಲ್ಲ ಕಣೋ ಹೆಬ್ಬುಳಿ ಹೆಬ್ಬುಳಿ ಎಂದು ಅಂಚೆ ಹೆಬ್ಬುಳಿ ಪ್ರಶಾಂತರಿಗೆ ಹೆಬ್ಬುಳಿ ಪುದರ್ವ ಇದನ್ನು ಓಕೆ ಒಂಜಿ ಗುಡ್ಡೆ ಈ ಗುಡ್ಡೆ ಎಂಡಾಂಡ್ ಈ ಗುಡ್ಡೆ ಅದು ಗುಡೊಂಜಿ ಗುಡ್ಡೆ ಒಂಜಿ ಎಲ್ಲಿಯ ಸಾದಿಂಡು ಅದೇ ಅಲ್ಲಿ ಅವು ಜಾಗ ಇಟ್ಟಂడి ಎಡೆ ಹೋಗಿ ಹಾಂ ಇರುತ್ತಲೆ ಗೈಸ್ ಮೂಲು ಒಂಜೊಂಜಿ ಸೀನರಿ ಉಂಡು ಬುಗ ಪಾಮಾಯಿ ಜಾರಂತೆ ಲೇ ಎಲ್ಲಿದ್ದೆಲ್ಲ ಕರ್ಕೊಂಡು ಬರ್ತೀಯಲ್ಲೋ ಈ ಜನ ಖಾಲಿ ಬಾಯಿಡೆ ಬಂದ್ಕೊಂಡು ಸರಣೆ ಎಸ್ ಉಂಡು ಈ ಗುಡ್ಡೆ ಲೆತ್ತೊಂದು ಉಪಚಾರ ಇನ್ನಿ ಮುಟ್ಟ ಒಂಜಿ ಒಂಜಿ ಗಲಿಗೆ ಎಸ್ ಕುಡೊಂಜಿ ಓಪನ್ ಇವು ವಾಕಿಂಗ್ ಡಿಸ್ಟೆನ್ಸ್ ಎಲ್ಲಿಗೆ ಎಂಡು ನೀರು ಹೆಬ್ಬುಲಿ ಬಂದಿದ್ದೆ ದಾರಿ ಹೆಬ್ಬುಳಿ ಫುಲ್ ಈಗ ಹೆಬ್ಬುಲಿ ಸಿಂಗಲ್ ಆಗಿ ಬರುದು ಹೆಬ್ಬುಳಿ ಹೆಬ್ಬುಳಿ ಸಿಂಗಲ್ ಆಗಿ ಬರೋದು ನೋಡೋ ನೋಡೋ ಸಿಂಗಲ್ ದಾವರು ಹಾಂ ಫುಲ್ ಪಾದೆನು ಮಾತ್ರ ಅದೇ ಮಗಳು ಬರೋನಲ್ಲೇರು ಏ ಬನ್ನಿ ಬಲೆ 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 ಸ್ವಲ್ಪ ತೋಜ ಉಂಡು ಹೂವ ಹೂವು ಅಲ್ಪ ತೋಜನ ಅಷ್ಟು ತೋಜ ಉಂಡು ಸೊ ಈಡೆತ್ತಿ ಅಂಕ್ಲೆ ಓಕೆ ಮುಲ್ತಲೆ ಹಾಂ ಈಡಗೆಂಚ ಪುದರ್ ಕಲ್ಲಿಗೆ ಸಿಗು ಕ ಈ ಜಾಗೆಗೆ ಕಡ್ನ ಕಲ್ಲು ಅಮ್ಮ ಅಂಚೆ ಈ ಜಾಗದ ಪುದರ್ನ ಆ ನಮ್ಮ ಕಲ್ಲು home stay reach ಆಯ ಗಾಯ್ಸ್ ಬಲೆ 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 ಈಡೆ ಹೊತ್ತ ಬೇಗ ಶಾರ್ಟ್ ಕಟ್ ಅಮ್ಮ ಹಾಂ ಹಾಂ ಕುಲ್ಲೊಂದು ಬಲೆ ಒಂಜಿ ಕುಲ್ಲೆ ಓ ಮೂಲು ನೆಟ್ವರ್ಕ್ ನಾಡೊಂದು ಬರೋದು ನಮ್ಗೆ ಪಿಲಿ ಏ ನಮ್ಮ ಆ ಪಿಲಿ ಹೊಂದಿ ಹಾಂ ನೆಟ್ವರ್ಕ್ ರಾಜೆ ನೆಟ್ವರ್ಕ್ ಇದೆ ವಾ ವೀಡಿಯೋ ಕಾಲ ಬಾಲೆಡ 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 ವೀಡಿಯೋ ಕಾಲ್ ಒಂಚೂರು ಬರ್ತು ಮೂಲ ರೆಸ್ಟ್ ಮಾಡಿ ಹಾಡುಗಾರ ಸಾಮುಲ್ ಪರ್ತಪ್ಪಿದಾಡಲ್ಲ ಎಂಕ್ಲೆ ಏ ಬನ್ನಿ ಹೋಗೋಣ ಬನ್ನಿ ಸಾಕಲ್ಲಿ ದೊಂಬು ಹತ್ತನ ಭಾಷೆ ಕಾನು ಮುಲ್ಪ ವ್ಯೂ ಎಡ್ಡೆ ಬರ್ತು ಎಂಕ್ಲೆ ಮುಲ್ಪ ಎಂಜಾಯ್ ಮಾಡ್ತಾ ನಾನು ನೆಕ್ಸ್ಟ್ ಸೀದಾ ಪೋಪು ನಾಡಿಗೆ ಸರಿ ಸೈಲೆನ್ಸ್ ಲಾ ಓಕೆ ನಾನು ಜತೋಂದು board full deep parachute ಉಂಡಾ ಎಂಕ್ಲೆಗ್ ರೋಡು ತಿಕ್ಕನ ಕೈತಲ್ಲ ಭತ್ತ ಬೇಗ ಭತ್ತ ಮಾತ್ರ ಬರ್ದು ಎಸ್ ಭತ್ತ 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 ಸೊ ಎಂಕ್ಲೆ ಒಂಜಿ ಎಲ್ಲಿ ಟ್ರೆಕ್ಕಿಂಗ್ ಆಯ್ತು ಮಾರ್ನಿಂಗ್ ಏನ ಪೋತು ಚಾ ಬರ್ಪುನ ಪಾಪು? ಚಾಯ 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 ನಾನ ಪೋತು ಚಾಯ ವಿತ್ ಸ್ನ್ಯಾಕ್ಸಾ? ಆಗ್ಲಲ್ಪ ಬರೋದಿಲ್ಲ. ಎಸ್, ನಾನ ಚಾಪುರ ಪರ್ತಿ ಎಂಕ್ಲು ಪಿದಾಡೋ ನಮ್ಮ ನಮ್ಮ ನಾಡಿಗೆ. ಆಡೆ ಪೋದು ಅತ್ತ ಬಾರಿದಾಲೆ ದೂರ ಆಡೆ ಬೋದತ್ತ. ಅಂಚೆ ಎಂಕ್ಲು ರೂಮ್ಗೆ ಎತ್ತೆ ನಾನು ಚಾಪುರ ಪರ್ದು ಪಿದಾಡ್ನ plan. Okay, Home stay, home stay ಬಚ್ಚಿನ ಜೀವನಿಗೆ. ಹೂವಾಡಿ ಹೂ ಅಲ್ಪೊಂಡು ಸಾಸಿ ತೋಜ ಇತ್ತನತ ನಮ್ಮ ಹೋಮ್ ಸ್ಟೇ. ಹಾಂ ಸಂತು ಗೊತ್ತನ ಕಲ್ಲು ಗೈಸ್. ರೂಮ್ ಚೆಕ್ಔಟ್ ಮಾಡ್ತಾವಲ್ಲ. ಸೊ ಹ್ಯಾಪಿ ಹ್ಯಾಪಿ ಟ್ರಿಪ್ ಆದಿತ್ತಾನೆ ಒಂದು home stay. Bye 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 bye. ಮತ್ತೆ ಇದಾಡ್ನಾಗ ಗೆಂಡ ಉಂಡಾ? ಚಾಲಿ ಆಯ್ತು. ಎಸ್, ಓಕೆ. ಎಂಕಲ್ನ ಗಾಡಿ ಮುಲ್ಪೊಂಡು ನಾನು ಎಂಕ್ಲು ಪಿದಾಡುವ. ಓಕೆ, ಎಂಕ್ಲು ಪಿದಾಡಿಯಾ ಮತ್ತೆ. ಬಾಯ್ ಬಾಯ್ ಅಂಪ್ಲೆ, ಬಾಯ್ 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 ಕಾರ್ಯಕ್ರಮ, ಬಾಯ್ ಬಾಯ್ ಕಾರ್ಯಕ್ರಮ. ಬಾಯ್ ಬಾಯ್, ಟಾಟಾ. ಬಾಯ್ ಬಾಯ್. ಇಂತ ಎಂಕಲ್ನ ಇಡೀ ವ್ಲಾಗ್ ಎಂಡ ಒಂದೊಂದು ಮುಲ್ಪದ ಹೋಮ್ ಸ್ಟೇದ. ಪಾಪು, ಬಾಯ್ ಬಾಯ್ ಮಾಡಿ, ಬಾಯ್ ಬಾಯ್ ಮಾಡಿ, ಬಾಯ್ ಬಾಯ್ ಬಾಯ್. ಎಲ್ಲ ಸರಿ, ಬಾಯ್ ಮ್ಯಾಂಪ್ಲೆ. ಸಂತು, ಬಾಯ್ ಮ್ಯಾಂಪ್ಲೆ. ಬಾಯ್ ಬಾಯ್ ಗಾಯ್ಸ್. ಎಸ್, ಹಾಕೊಡೋಗು ಹಾಕೊಡೋಗು. ಸರಿ, ನಾವು ಬರ್ತೀವಿ ಆಯ್ತಾ? Thanks, ಬಾಯ್ ಬಾಯ್. ಹ್ಯಾಟ್ ಇದೆಯಲ್ಲ ನನ್ನ ತಲೆಯಲ್ಲಿ? ನಾಯಿಲೆ ನಾಯಿಲೆಗ್ಲ ಬಾಯ್ ಬಾಯ್, ನಾಯಿ ಬಾಯ್ ಬಾಯ್.